ಫ್ರೆಂಡ್ಸ್ ಇನಿ ಎಂಕುಲು ಹೋಟೆಲ್ಡ್ ಮಲ್ಪು ನಂಚಿನನೆ ಮಶ್ರೂಮ್ ಮಸಾಲ ಇಲ್ಲಡ್ ಮಲ್ತು ತೂಕ ಫ್ರೆಂಡ್ಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ ಮಸಾಲಾಗ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ 200 ಗ್ರಾಮ್ ಮಶ್ರೂಮ್ ಒಂದಿನ ಕ್ಲೀನ್ ಮಲ್ತದು ಕಟ್ ಮಲ್ದಿತ್ತೆ ಮೀಡಿಯಂ ಗಾತ್ರದ ಟೊಮೆಟೊ ಅವೇನು ಮಿಕ್ಸಿಡ್ ಕಡೆದಿತ್ತೆ ಟೀಸ್ಪೂನು ಖಾರದ ಪುಡಿ 1 ಟೀ ಸ್ಪೂನು ಹಳದಿ ಪೌಡರ್ 1 ಟೀ ಸ್ಪೂನು ಗರಂ ಮಸಾಲ ಟೀ ಸ್ಪೂನು ಕಸ್ತೂರಿ ಮೇಥಿ 1 ಇಂಚಿದಾತು ತೆಕ್ಕೆ 2 ಏಲಕ್ಕಿ 1 ಮೀಡಿಯಂ ಸೈಜ್ದ ನೀರುಳ್ಳಿ ಕಟ್ ಮಲ್ದಿತ್ತೆ 50 ಗ್ರಾಮ್ ಕ್ಯಾಶ್ಯೂನು ಮಿಕ್ಸಿಡ್ ಪುಡಿ ಮಲ್ತದಿತ್ತೆ ಎಣ್ಣೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೊಕ್ಕ ಉಪ್ಪು ರುಚಿಗೆ ಬೋಡಾದಿನತ್ ಮೀಡಿಯಂ ಫ್ಲೇಮ್ಡ್ ಬಾಣಲೆ ಬೆಚ್ಚ ವರದಿತ್ತೆ ಐಕಿತ ಎಣ್ಣೆ ಮೈಪುಗ ಎಣ್ಣೆ ಬೆಚ್ಚಾಂಡ್ 2 ಏಲಕ್ಕಿ ಪಡ್ಕ ಸುರುಟು 1 ಇಂಚಿದಾತು ತೆಕ್ಕೆ ಜೀರಿಗೆ ಪಾಡಿಯೆ ನೀರುಳ್ಳಿ ಕಟ್ ಮಲ್ದಿತ್ತಿನ ನೀರುಳ್ಳಿ ಪಾಡ್ದು ಅಂತ ಮಿಕ್ಸ್ ಮಲ್ಪುಲೆ ಅಂತ ಕೆಂಪಾಂಡ್ ಇದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಟೊಮೆಟೊ ಕಡೆದಿತ್ತಿನ ಪಾಡ್ಗ ಉಪ್ಪಿದ ಪುಡಿ ಹಳದಿ ಪೌಡರ್ ಗರಂ ಮಸಾಲ ಪೌಡರ್ ಮಿಕ್ಸ್ ಮಲ್ಪುಲೆ ಕಟ್ ಮಲ್ದಿತ್ತಿನ ಮಶ್ರೂಮ್ ಪಾಡ್ಗ ಉಪ್ಪು ಪಾಡ್ಲೆ ರುಚಿಗೆ ಬೋಡಾಯಿನ ತುಪ್ಪು ಕಡಿಮೆ ಅಂಡ ನೀರು ಪಾಡ್ಲೆ ಬೊಕ್ಕ ಕ್ಯಾಶು ಪುಡಿ ಮಲ್ದಿತ್ತಿನ ಅವನ್ ಪಾಡ್ಗ ಕಸ್ತೂರಿ ಮೇಥಿ ಪಾಡ್ಲೆ ಫ್ಲೇಮ್ಡ್ 5 ನಿಮಿಷ ಬೇಯಾಡು ಮಶ್ರೂಮ್ ಮಸಾಲ ರೆಡಿ ಆಂಡ್